ನಮಸ್ಕಾರ ಬಂಧುಳೆ. ನಮ್ಮ ತುಳುನಾಡು ದೈವ ದೇವರನ ಕೊಡಿಯರಿಟ್ ಚಾಕ್ರಿ ಮಲ್ತೊಂದು, ಸತ್ಯ ಧರ್ಮಡು ನಿಸ್ವಾರ್ಥ ಸೇವೆ ಮಲ್ತೊಂದು ಬೈದಿನ ಅವಿಯತು ಹಿರಿಯರು ಇನಿತ ದಿನೊಟು ಹಿರಮದೆತ ಕಾಯ್ದೆಲ ಕಾದು ಪೋತೇರು. ಅಂಚಿನ ಹಿರಿಯ ದೈವ ಚಾಕ್ರಿದಕಲ್ನ ಜೀವನದ ಕಷ್ಟ, ದೈವದ ಕೊಡಿಯರಿಟ್ ಅಕುಲ್ನ ಅನುಭವ, ಆ ಕಟ್ಟಲಿನ ಅಕುಲು ಎಂಚ ಹೊರ್ತೊಂದು ಬೈದೇರು, ಒಂದೇನು ಮಾತ ನಮ್ಮ ತಿರಿಯನ್ನೋಡು ಅತ್ತ ಬಂದ ಇನಿತ್ತ ದಿನೊಟ್ಟು ಅಕಲ್ನ ಜೀವನದ ಪರಿಸ್ಥಿತಿ ಎಂಚ ಉಂಡು, ಒಂದೇನು ಮಾತ ನಮ್ಮ ಅರ್ಥ ಮಲ್ತೊಡೋನು ಪನ್ಪಿನ ಉದ್ದೇಶಡು ಎಂಕುಲೊಂಜಿ ಎಲ್ಲಿಯ ಪ್ರಯತ್ನ ಮಲ್ತೊಂದುಲ್ಲ. ಅಕಲಿನ ಸಂದರ್ಶನ ಮಲ್ತದು ಅಕಲ ಅನುಭವದ ಪಾತೆರನು ಕೇನೊಂದುಲ್ಲ. ಸೊಲ್ಮೇಲ್ ಬಂದು. ಅವು ಏತೋ ಕಾಲುಡಿಂಚಿಲ ದೈವ ದೇವರನ ಕೊಡಿಯರಿಟ್ಟು ಚಾಕ್ರಿ ಮಲ್ತೊಂದು ಚಿತ್ತಿನ ನಾರು ಮಡಿವಾಲೆ ಮೇರು ದೈವದ ಜೀಟಿಗೆ ಬತ್ತುನಾವಡು, ಮುಕ್ಕಲ್ದಿ ಕೆಲಸ ಮಲ್ಪುನಾವಡು, ಮದಿಪುನಾವಡು, ಮಾತಾ ಕಾರ್ಯನ್ನ ಮಲ್ತೊಂದು ಬೈದೆನಂಚಿತ್ತಿನ ವ್ಯಕ್ತಿ. ಇನ್ನಿತ ದಿನೊಟು ಆರು ಎಂಚ ಉಲ್ಲೇರು, ಅರ್ನ ಜೀವನದ ಪರಿಸ್ಥಿತಿ ವಾ ಸ್ಥಿತಿಟು ಉಂಡು, ಅರಡ ಅನುಭವಲು ಎತ್ತೊಂದುಲ್ಲ, ಒಂದೇನು ಮಾತ ತಿರಿಯೊನ್ನೊಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ. ನಾರು ಮಡ್ಡೆಲರು ನಮ್ಮೊಟ್ಟು ಉಲ್ಲೇರು. ಅರ್ನೊಟ್ಟು ನಮ್ಮ ಸಂದರ್ಶನ. ನಮಸ್ಕಾರ ನಾರು ಮಡ್ಡೆಲರ. ನಮಸ್ಕಾರ, ನಮಸ್ಕಾರ. ನಮಸ್ಕಾರ. ತುಳುನಾಡು ಏತು ದೈವಲ್ನ ಮಾತ ಚಾಕರ್ನಿ ಮಲ್ದಿನಂಚಿತ್ತಿನ ಪುಣ್ಯಾತ್ಮೇರು ನಮ್ಮ ಊರುಡು ಉಲ್ಲೇರು. ದೈವದ ಕೊಡಿಯರಿಟ್ ಈರ್ ಜೀಟಿಗೆ ಪತ್ತುನ ತೂತ, ಬಕ್ಕ ಈರ್ ಮುಕ್ಕಲ್ದಿ ಕೆಲಸ ಮಲ್ಪುನ ತೂತ, ಬಕ್ಕ ದೈವಗ ಮದಿಪುನಲ ಎಂಕುಲು ತೂತ. ಬಾರಿ ವರ್ಷದಿಂಚಿಲ ಈರ್ ದೈವದ ಚಾಕರ್ನಿ ಮಲ್ತೊಂದುಲ್ಲಾರನ್ ಪನ್ಪಿನ ವಿಷಯ ಎಲ್ಲ ಎಂಕಲೆ ಗೊತ್ತುಂಡು. ಬಹುಶಃ ಇತ್ತ ವರ್ಷಕ್ಕೆಲ್ಲ ವಾಂಡು ತೋಜೋಡಿ ಇರೆಗ್. 85 ವರ್ಷ ಆಂಡ್. 85 ವರ್ಷ ಆಂಡ್. ಆಂಡ್. ಸಾಧಾರಣ ಈರೊಂಜಿ ಏತ್ ವರ್ಷ ಪ್ರಾಯಡು ದೈವದ ಚಾಕರಿ ಇರುವತ್ತ ಪ್ರಾರಂಭ? ಮೂಜಿ ವರ್ಷ ಸ್ವಂತ ಎನ್ನ ಐನಿಲೆ ಬೆನ್ನಿಗೆ ಐನಿಲೆ ಗುಂಡ ಕಟ್ಟದು ಕುಳಮಂದನ ಎಣ್ಣೆ ಆತನೆ ಮುಡಾಯಿ ಕೊಡೋಡು. ಮುಡಾಯಿ ಕುರುಡು ಕೊಡಮಂದನ ಅಲ್ಪ ಎಣ್ಣೆ ಆತ. ಎಣ್ಣೆ. ನಾರು ಮಡ್ಯಾಲನ ಮದಿಪುನ್ನಗ ಅವು ಸತ್ಯದ ಮದಿಪು ಒಂದೊಂಜಿ ನಟೆ ಮಾತೊಂಜಿ ಪುಗರೊಂದುಲ್ಲ ಅತ್ತೇರು. ಆ ಕಾಲೋಡು ಮತ್ತ ಬಾರಿ ಕಷ್ಟ ಅತ್ತೆ ಚಾಕರಿಲ್ಲ. ಅಂದು. ಅತ್ತೆ, ಅದಾಗ ಮಾತ ಈತೆಂದಾಲ ಸಮ್ಮಲ ಮತ ಕೊರೊಂದುತ್ತೇರ? ಇದಾಲ ಜವುದಲ ಕೊರಿಯಡ್ಡ ಕೊರಿಯಡ್ಡ ಒಂತ ಚೆಲ್ತೇಸೆ ಕೊರಿ. ಬೊಕ್ಕ ಅಲ್ಪ ಪಿದೈ ಚಾಕರಿ ಪೋಂಡ ಮತ ದುಡ್ಡು ಮತ ಈತೆಂದು ಕೊರೊಂದುತ್ತೇರ ದುಂಬು? ಏನಕ್ಕೆ? ಪಿದೈ ದೈವದ ಚಾಕರಿಗೆ ಪೋಂಡ, ಮುಕ್ಕಲ್ದಿ ಕೆಲ್ಸಗು ಮದಿಪರೆ ಮತ ಪೋಂಡ ಈತೆಂದಾಲ ಕಟ್ಟುನಿಟ್ಟುತ್ತನ ಕೊರ್ನೆ? ಮಲ್ದಿನೇ ಇಜ್ಜಿ. ಇಜ್ಜಿ. ಇಡೀ ಮುಟ್ಟೆಲ್ಲ ಮಲ್ದಿಜ್ಜಿ. ಹಾ. ಏನು ಎನ್ನ ಚಂದ 75 ವರ್ಷ ಪ್ರಾಯಡು, ಸಾಧಾರಣ ಎಲ್ಪ ವರ್ಷ ಮಟ್ಟ ಪೂರ ಮದು ಮಲ್ಪುನಿತ್ತೆ. ಈತೆ ಕೊರಡು ಹೆಂಗ್ ಮಾಡಿ ನಿರ್ಣಯ ಮಲ್ದಿನೇ ಇಜ್ಜಿ. ಮಲ್ದಿ. ಎನ್ನ ಕೆಲಸ ದೂದೇ ಆಕಲ್ದಲ್ಲ ಕೊರಿಯ ಮುಗಿದ ಕಡ್ಡಾಯ ಮಲ್ದಿನೇ ಇಜ್ಜಿ ಒಲ್ಲ. ಹಾ ಹಾ ನಾನು ಬಕ್ಕ ನಿಗಲ್ನ ಈ ಮದಿವ ಮದಿಯಲರ ಜಾತಿಗ್ ಮಲ್ಲ ಒಂಜಿ ಕುಲ ದೈವ ತೆಲರ ಬಂಜಿರ್ಲಿ. ಅಂದು. ಅತ್ತೆ. ಎಂಕನ ಅದಕ್ಕೆ ದೈವ. ಅದಕ್ಕಿದ ದೈವ. ದೈವ. ಐತ ಮದಿಪುಡ್ಲ ಬಾರಿ ಇರ್ನ ಒಂಜಿ ಮದಿಪು ಕೇಂದ್ರಗೆಂದು ಕೆಲವುದಕುಲು ಬೈದಿನಲ ಉಂಡು. ಐತ ಒಂಜಿ ಪುರಾಪು ಮದಿಪು ಮತ್ತ ಬಾರಿ ಐತ ಪುರಪು. ಈತ ಜನ ಇದಕ್ಕೆ ಐತ ಬೇಲೆ ಮಲ್ಪುವೇರು. ಅಂದ ಅಂದ. ಕಟ್ಟುನಕುಲ್ಲ. ಅಂದ ಅಂದ. ಮದಿಪುನಕುಲ್ಲ. ಅಂದ್. ಏರೆಗಳ ಐತ ಮುದಲಿ ಏರೆಗಳ ಗೊತ್ತು. ಗೊತ್ತು. ಸಾಧಾರಣ ಏನು ಎನ್ನ ಬುಗಾರ್ನತ್ತು ಎಂಕಿತ್ತ ಐತ ಐತ ಒಂಜಿ ಮುದಲ್ದ ಅನುಭವ. ವಾ ಮನುಷ್ಯಡ್ಲ ಬೇತೆ ಏನಿಲ್ಲ ಇದು. ಅವೊಂಜಿ ಬಾರಿ ಒಂಜಿ ಪುರಾಪುದ ದೈವ ಅತ್ತೆ. ಬಂದು ದೈವ. ಅಂದ ಅಂದ ಅಂದ. ಇತ್ತ ಈ ಮದಿಪುಡು ಇತ್ತ ಈತ್ ವರ್ಷೋಗು ಇರು ದೈವದ ಚಾಕರ್ನಿ ಮತ್ತ ಮಲ್ತೊಂದು ಬತ್ತಾರು. ಅಂದು. ಬೂರುದಗುಲ ಅಥವಾ ಗ್ರಾಮದಗುಲ ಅಥವಾ ಇತ್ತೆದ ಜವನೇರ ಏರಾಂಡಲ ಇರೆಗ್ ದೈವ ಚಾಕರಿ ಮಲ್ದಿನಾರಂದು ಗೌರವ ಕೊರ್ಪಿನ ವಿಷಯಡ್ ಆವಡು, ಪ್ರತಿ ಒಂಜಿ ವಿಷಯಡ್ಲ ಇರೆಗ್ ಎಂಚ ತೋಜುಂಡು? ಯಾನು ದೈವದ ಚಾಕರಿ ಮಲ್ತಿನ ಇಕ್ ಎಂಕ್ ಗೌರವ ತಿಕೊಂದುಂಡು ತೋಜುಂಡ, ಅತ್ತೆ ಏನನ್ನಿತ್ತೆ ಪ್ರಾಯ ಹಾಕಿನ ಏನನ್ನ ಬರಿಕಿ ಒಂದಾದೇರನ್ ತೋಜುಂಡ? ಇರ್ನ ಅನುಭವ ಎಂಚ ಬರೊಂದುಂಡು? ಎಂಕ್ ಎಂಕನ ಸಂಗೋಡು ಎಂಕನ ಜಾತಿಡು ಮೊದಲು ಯಾನು ಫಸ್ಟ್ ಮಸ್ತ್ಲ ಬೊಕ್ಕ ಎನ್ನ ಜಾತಿಡ್ ಎಂಕನ ಜಾತಿಡ್ ಮದುಕು ಯಾನ ಪ್ರೈಜ್ ಕೊರಿಯೆರ್ ಎಂಕ್. ಹೋಯ್ತು ಎಂಕನ ಸಂಘಡು ಹ್ಮ್ ಹ್ಮ್ ಮಡಿವಾಳ ಸಂಘ ಮುಟ್ಲು ಕಾರ್ಲಾಡ್ ಲೆತ್ತದ ಪ್ರೈಜ್ ಕೊರಿಯೆರ್. ಐದು ಬೊಕ್ಕ ಮುದಾಡಿಡ್ ನಾರಾಯಣ ಶೆಟ್ಟಿನ ಜೋಕುಲು, ಮುಂಬೈ ನಾರಾಯಣ ಶೆಟ್ಟಿ, ದಲಿತ ನಾರಾಯಣ ಶೆಟ್ಟರು ಅವ್ರನ್ನ ಜೋಕುಲು ಲೆತ್ತದ ಎಂಕ್ ಒಂಜಿ ಪ್ರಶಸ್ತಿ ಕೊರಿಯೆರ್ ಮೈಪುರ ಬಗ್ಗೆ. ಬೊಕ್ಕ ದಾದಾಂಡಲ ಇತ್ತೆ ಇರೆಗ್ ಇರೆ ಇತ್ತೆ ಪ್ರಾಯ ಆಂಡ್. ನನ ಬೆನರೆ ಮತ ಆಪುಜಿ ದೈವ ಚಾಕ್ರಿ ಮಲ್ಪುನ ಮಲ್ದಾರು ಇತ್ತೆ ಮಲ್ಪರ್ಲ ಆವೊಂದುಜ್ಜಿ. ಸದ್ಯದ ಇರ್ನ ಪರಿಸ್ಥಿತಿ ಎಂಚ ಉಂಡು? ಸದ್ಯದ ಇರ್ನ ಪರಿಸ್ಥಿತಿ ಎಂಚ ಉಂಡು? ಸದ್ಯದ ಎನ್ನ ಪರಿಸ್ಥಿತಿ ಇತ್ತೆ ಭಾರಿ ಕಷ್ಟದ ಮೇಲೆ ಜೀವ ಒಂದೇ ಸಖಿ ಕಾರು ಬೇನೆ ಕೆಬಿ ದೂರ ಪತ್ತೆ ಸರಿ ಕೇನಿಜಿ ಕುಂಜವು ಭಾರಿ ಬಂಗಾರ ಜೀವನ ಐತೆ ಎಂಕ ಅಣ್ಜೋಕುಲು ಇಜ್ಜಿ ಭಾರಿ ಕಷ್ಟಡುಲ್ಲ ಕಷ್ಟಡುಲ್ಲೆ. ಇತ್ತೆ ಅದಗ ಸಂಬಳ ತುಜಿ ಸಂಬಳ ದೀತೆ ಬಂದಿದೆ ಕೊರನೆಯವನಿಗೆ ತೊಂದು ಕೊರನೆಯವನಿಗೆ ತೊಂಬ ದೈವದ ಚಾಕ್ರಿಂದ ಮಲ್ದಾರು ಮಲ್ದೆ. ಇತ್ತೆ ದೈವದ ಅನುಗ್ರಹ ಇರು ಆರೋಗ್ಯವಂತೆ ಅದು ಉಲ್ಲಾರ್ಡಲ್ಲ ಪ್ರಾಯ ಕರಿಯೊಂದು ಬತ್ತಂದು ಬತ್ತಂದು. ಇತ್ತ ಇರು ಚಾಕರಿ ಪೋತಿನ ಅಲ್ಪದ ಗುಲಾವಡು ಅಥವಾ ಏರಾಂಡಲ ಇರೆಗ್ ಇರು ಚಾಕರಿ ಮಲ್ದರ ದೈವದ ಅಂದ್ ಪಣದು ದಾದಾಂಡಲ ಇರೆಗ್ ಒಂಜಿ ಒಂಜಿ ಮೌಲ್ಯನ ಅಥವಾ ಇರೆಗಿತ್ತೆ ಚಾಕರಿ ಮಲ್ಪರ ಆವೊಂದು ಉಜ್ಜಿಂದು ಪಂಡು ದಾದಾಂಡಲ ಎರ ಲೆತ್ತುಕೇನೊಂದು ಉಲ್ಲೇರ ದಾಲ ಅಂಡಾರ್ಡೊಂಜಿ ಪ್ರತಿ ಕೋಲಗು ಅತ್ತಂಡ ದೈವದ ಸಂಕ್ರಾಂತಿ ಮಲ್ಲ ಪೂಜೆ ನಡೆಪಡು ಸೋನ ಸಂಕ್ರಾಂತಿ ಆರು ಮಾಸ್ಟರ್ ಐತ ಮುಕ್ತೇಶ್ವರಿ ನಾಲ್ನೇ ನಾಲ್ನೇ ಗುತ್ತು ಆರು ಪನ್ಪೇರು ಈರು ಬರೋಡು ಇರಗೆ ಏತಾನ ಶಕ್ತಿ ಅಂತೆಲ್ಲ ಖರ್ಚು ಕೊರ್ಪ ಇರು ರಕ್ಷೆ ಮಾಡ್ತಾರೆ. ಈ ವರ್ಷ ಸೋನ ಸಂಕ್ರಾಂತಿ ನೆನಪು ಹೋತೆ 200 ರೂಪಾಯಿ ಜೊತೆ ಕೊಡ್ತಾರೆ ರಕ್ಷೆ ಮಾಡ್ತಾ ಪೂಲೇನು ಬೊಕ್ಕ ಒಂದು ಸಮಯ ಬೇರೆ ಸುರೇಶ್ ಬೈಕ್ ಮೂರು ಲಕ್ಷ ಬರೋ ಇತ್ತು ಯಾರು ಒಂಜಿ ಕೋಲಿ ಹತ್ತು ಮುಟ್ಲುಬಾಡಿ ಎನ್ನ ಎಲ್ಲ ಪ್ಲೇಟ್ ಎಲ್ಲ ಫಸ್ಟ್ ಮುಟ್ಲುಬಾಡಿ ಮುಡಗುಡ ಇತ್ತಲಕನೆ ಅಲ್ತು ಬೊಕ್ಕ ಕಬ್ಬಿನಾಲೆ ಅಲ್ತು ಬೊಕ್ಕ ಒಂದು ಎಡ್ದೆ ಎಡ್ದೆ 4 ಕೋಡಿ ಕಾಯಂ ಪೋಂದಿತ್ತೇನೆ ಕಟ್ಟಿ ಐಕ್ಲ ಗುಂಡ ಕಟ್ಟಲ್ಲ ಕೂಡ ಮನೆ ಜೀತಿ ಐಕ್ಲ ಮದಿಪುರ ಪೂರ ಕೋಡಿ ಕತ್ತಿ ಮದಿಪುರ ಕಬ್ಬಿನಾಲೆ ಲೆಚ್ಚ ಇತ್ತೀರಿ ಅವ್ರು ಬೈಜರ್ಲೆ ಮದಕ್ಕೂ ಸಮೇತ ಪೋತೆ ಪೋತೆ ಕೂಡ ಮನೆ ಬೈಜರ್ಲೆ ಕೂಡ ಕಬ್ಬಿನಲ್ಲೇ ಬೊಕ್ಕ ಮಾಕೆ ದೈವದ ಕೋಡಿಗೆ ಮಸ್ತ್ ಕೋಡಿ ಪೋತೆ ದೈವದ ಕೊಡಿ ಇಟ್ಟು ಮಸ್ತ್ ಮದಿಪುಲ ಎಂಕುಲು ಇರ್ನ ಕೇಂದ ನಾರು ಮಡ್ಡೆಲ ಮದಿಪು ಬಾರಿ ಪೊರ್ಲುದ ಮದಿಪು ಒಂದೊಂಜಿ ದುಮ್ಮುಡಿಂಚಲ ಪುದರ್ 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 ಮಸ್ತ್ ಕೊಡಿಗಿರ್ ದೈವ ಚಾಕರಿ ಪೋತಿನ ಎಂಕುಲ್ಲ ತೂತ ಆಂಡ ಆ ಪೋತಿನ ಇಕ್ ಅದಗ ಮಾತ ಸಂಭಾವನೆ ಹೆಚ್ಚೆಜ್ಜಿಡ್ಲ ಇತ್ತೆ ಆ ಪೋತಿನ ಜಾಗದಗುಲು ಇತ್ತೆ ಅಲ್ಪ ಅಲ್ಪ ಇಲ್ಲಿತ್ತಿನ ಅಲ್ಪ ಇರು ದೈವದ ಚಾಕರಿ ಪೋತಾರು ಏರಂಡಲ ಇತ್ತದಾಲ ಇರು ಪ್ರಾಯ ಆತ ನೊಂದು ಪಂಡದಾಲ ಇರನ್ನು ಇತ್ತೆ ಎರಲ್ ಎತ್ತಿಗೆ ಅನ್ನದಾಲ ಆತು ತೋಜ್ಜಿ ತೋಜೋಡ ಇಜ್ಜಿ ಕಾಲಿಗೆ ನಮಸ್ಕಾರ ಅನ್ಬಿಡು ಆತಸ್ಬಾಯಿ ಐಕೆ ದಾಲ ಈ ಅವು ಅಂಡರ್ ಒಂಜಿ ಪನ್ಪೇರು ಪ್ರತಿ ಒಂಜಿ ಐಕ್ಲೆ ಬರೋಡು ಕೋಳು ಬರೋಡು ಕುಲಮಂದನ ಕೆಲಸ ಬರೋಡು ಮನಸ್ಸಿಗೆ ಬೇಜಾರುಂಡ ಮಸ್ತ್ ಯಾನ್ ಈತು ಕೊಟ್ಟಿ ದೈವ ಚಾಕರಿ ಮಲ್ತೆ ಏನನ್ ಏರ್ಲ ಒಂಜಿ ಲೆತ್ತಕ್ಕೆ ಏನೊಂದು ಇಜ್ಜೆರ್ ಬೇಜಾರುಂಡು ಬೇಜಾರು ತಿರ್ದಾದ ಬರ್ಪಣು ಅಂದತೆ ಈತ ಕೋಳಿಗೆ ನಾನು ಫೋನ್ ಇತ್ತೆ ಮಾತ ಕೋಳಿಗೆ ನಾನು ಲೆತ್ತ ಇತ್ತೀರಿ ಇತ್ತೆ ಎಂಚೆ ಉಲ್ಲ ಬಂಡಿಗೆ ಎನ್ನೋಗ್ಲಿ ಏರ್ಲ ಅವೇ ಅವೇ ಏರ್ಲಕ್ಕೇನು ಏರ್ಲಕ್ಕೇನು ಏರು they ಪನ್ನಗ ಎಂಕಲೆ ತೆರಿ ಮಟ್ಟಡಿ ಬಾರಿ ಕ್ರಮತ ಮದಿಪುದಾರೊಂದು ಕೇಂದ ಎಂಕುಲು ಬೊಕ ಇರ್ನ ಬಾರಿ ಸತ್ಯದ ಚಾಕರಿಂದು ಕೇಂದ ದೈವದ ಕೊಡಿಯರಿಟ್ಟು ಏತೋ ವರ್ಷದಿಂಚಿ ಚಾಕ್ರನಿ ಮಲ್ತೊರಂದು ಇತ್ತರಂದು ಕೇಂದ ಅಂಡ ಇತ್ತೆ ಮಾತ್ರ ಏರ್ಲ ಲೆತ್ತುಕೇನು ಜರಿಂಟಿನ ಬೇಜಾರು ಇರ್ಡ ಉಂಡತೆ ಬೇಜಾರು ಇತ್ತೆಲ್ಲ ಉಂಡು ಉಂಡತೆ ಏರ್ಲಕ್ಕೆ ಪಂಡೆ ಬೋಟ್ನಲ್ಲಿ ಕೆಲವು ಇತ್ತಲ್ಲಿ ಪಾತ್ರೆಗಳು ತಯಾರಿದ್ದೀರಿ ನಾನು ಎಂಚಿನ ಆಡೆ ಪಾತ್ರೆ ಕೆಬಿಗೆ ಏನು ಕಾರು ಬೇರೆ ಮಣಪುರ ಅಭಿಜಾಯಗ್ ಆಡೆ ಎಂಚಿನ ಪಾತ್ರೆ ಮನ್ಪುನ ಬೋನಲ್ಲ ಇಪ್ಪಲ ಕೆಲವು ಪನ್ಪುಜೇನೆ ಇಲ್ಲ ಅವೇ ಅಂಡಾರು ಒಂಜಿ ಕೋಡಿ ಬರೋಡು ಏನು ಜೀವಮಾನ ಮುಟ್ಟೆ ಇಪ್ಪ ಬರೋಡು ಏತಾನ ಶಕ್ತಿದಲ್ಲ ದೈವದ ಭಂಡಾರ ಕೊರ್ಪೇನೆ ಪಂಚನಾರು ಪುಣ್ಯಾತ್ಮ ಉಳ್ಳೇರು ಇತ್ತೆಲ್ಲ ಕೊರೋದು ಈ ಎಡ್ಲ ಪೋತೆ ಇತ್ತೆ ದಾದಾತನ ಪನ್ನಗ ಒಂತೆ ಎಂಕಲ್ಲಕ ಜೋಕುಲಾಟಿಗೆ ಎತ್ತಿನಗುಲೆ ಪ್ರಚಾರಗು ಎಂಕುಲು ಬರೋಂದುಲ್ಲ ಬೊಕ್ಕ ಒಂಜಿ ಸನ್ಮಾನನ ಗೌರವನ ಗೆತೊನ್ನಲ ಇರ್ಲಕಂತಿನಗಲಿನ ಕೆಲವು ಪಿರನೇ ಪಾಡ್ಲಕ ಆತನಂದು ಎಂಕಲೆಗಲ ಒಂಚೂರು ಬೇಜಾರುಂಡ ಆ ವಿಷಯಡು ಐದು ಹತ್ರನೇ ಎರಡು ಒಂಚೂರು ಈ ವಿಷಯಡು ಪಾತೆರ್ಗಂದು ಎಂಕುಲ್ಲ ಆಲೋಚನೆ ಮಲ್ದಿನಿ ಅಂತೂ ದೈವಾರಾಧನದ ಕೊಡಿಯರಿಟ್ಟು ಏತೋ ವರ್ಷ ಒಂಚಿ ಚಾಕರಿ ಮಲ್ತದು ಕಡೆಯತ ಜೀವನ ಇಂಚಾಪಿನಿಂದ ಪಣ್ಣೊಂದು ಬಾರಿ ಮಲ್ಲ ದುರಂತನೆ ಯೋಚನೆ ಮಲ್ಪೊಡಾಯಿನ ವಿಷಯ ಬಕ್ಕ ನಾರು ಮಡ್ಡೆಲರೆ ಈರು ದೈವದ ಕೊಡಿಯರಿಟ್ಟು ಮದಿಪುನಾಗ ಈ ದೈವ ಒಂಜಿ ವಿಷಾಮೃತಕ್ಕೆ ಏನುಂಡತೆ ವಿಷಾಮೃತ ಅಂದೊಂಜಿ ಕೇನುಂಡತೆ ದೈವ ಆ ಪೊರ್ತುದ ಒಂಜಿರ್ನ ಮದಿಪು ಬಾರಿ ಪೊರ್ಲುದ ಮದಿಪು ಒಂದು ಎಂಕುಲು ಪನ್ಪಿನ ಕೇಂದ ಆ ಮದಿಪುದ ಒಂಜಿ ರಡ್ಡು ವಾಕ್ಯ ಪನೊಲಿಯ ಪನೊಲಿ ವಿಷಾಮೃತ ಪನ್ಪಿನ ಕೇಂದ ಒಂದು ಮನುಷ್ಯ ಸೇರಿ ಪನ್ಪುನ ಹೊತ್ತು ಅಲ್ಪ ಗಳಿಗೆದ ಪೊರ್ತು ದಿನಗಳಿಗೆ ಕಾಲಗಳಿಗೆ ಬಾದಿಪು ನಿಪ್ಪುಣ ಒಂಜಿ ಕ್ರಮ ಆ ಗಳಿಗೆ ವಾ ಪೊರ್ತು ಮದಿಪುಡು ಪಣರ ಮದಿಪುನಗಳಿಗೆ ಅಸಾಧ್ಯವು ಪನ್ಪುನ ಮಾತ್ರ ವಿಷಾಮೃತ ಪನ್ಪುನ ನ್ಯಾಯ ಕೇನೋ ದೈವ ಕೇನೋ ನ್ಯಾಯ ಮದಿ ಬರೋದು ಖಂಡಿತ ಕಷ್ಟ ಆಂಡಲ ದಿನಟ್ಟು ಅಲ್ಪ ಗಳಿಗೆ ಬಿಟ್ಟು ಕಾಲಗಳಿಗೆ ಮಾತೆ ಅಲ್ಲ ಬಾದಿಪುರ ಇತ್ತಿಂದ ಗ್ರಾಮ ದೇವಿರೇ ಮಲ್ಲೆ ನಂಗೆ ಬಲ ಬತ್ತಲ್ಲ ವಿಷಯ ದೂರ ಮಲ್ಪಲ ಅಮೃತನ ಹೊರಗಡೆ ಕೊರ್ಲಾನೆ ಮನೋಡಿ ವಿನ ವಿಷ ಒಂದೇ ಅಮೃತ ಒಂದೇ ಮಂತೇರಿ ನಾನು ಪಂಚಲಾಜಿ ಪಣ ರೆಂಚಿ ಗೊತ್ತಿಲ್ಲ. ಹಾ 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 ಅವೇ ನಾರುಮಡ್ಯಾಲನ ಮದಿಪು ಬಾರಿ ಸತ್ಯದ ಮದಿಪು ಒಂದು ಪನ್ಪಿ ನಾವು ಬೊಕ್ಕ ಈರ್ ಈ ತೆಲಾರ ಪಂಜುಲಿ ಇರೆ ಕುಲದೈವ ನಿಕಲ್ನ ಜಾತಿಗೊಂಜಿ ಬಾರಿ ಮಲ್ಲ ಶ್ರೇಷ್ಠ ದೈವ ಆಯ್. ಆಯನ ಆ ಮದಿಪುನು ಮದಿಪುನಲ ತೂತ ಎಂಕುಲು ದೇಪನ್ನ ಇರೆಗ್ 80 ವರ್ಷ ಅಂಡಲ ಆ ಪೊರ್ತುಡು ಆ ದೈವದ ಒಂಜಿ ಆಕರ್ಷಣೆ ಬನ್ನಗ ಇರೆ 4 ಜನ ಪತ್ತೊಂಡಲ ಬಾರಿ ಕಷ್ಟ ದೇಪನ್ನಗ ಅಂಚಿನ ಒಂಜಿ ಮದಿಪು ಆ ಸಂದರ್ಭ ಇರೇನು ಆ ಸ್ಥಿತಿ ವ್ಯವಸ್ಥೆ ಕನತೊಂದುತ್ತುಂಡು ಆ ದೈವದ ಮಿತಿ ಇರು ಏತ್ ಭಕ್ತಿ ದೀತಾರು ಏತ್ ನಂಬಿಕೆ ದೀತಾರು ಇರ್ನ ಆ ಒಂಜಿ ಮನೋಸ್ಥಿತಿ ಎಂಚಪ್ಪ ಆ ದೈವದ ವಿಷಯಡ್ ಪನ್ಪಿನವೇನು ಆ ದೈವೋಗಿ ಇರ್ ಮದಿಪುನಗನೆ ಇರ್ನ ಕಣ್ಣು ನೀರ್ ಜತ್ತುನು ಬರ್ಪಿನಲ್ಲ ಎಂಕುಲು ತೂತ ಇರು ಅಂದವು ಎಂಕುಲು ತೂತ ಇನ್ನಾಗ ಆತು ಒಂಜಿ ಮನಸ್ಸುಡು ಇರ ಆ ಭಾವನೆ ದೀವೊಂದು ಇರ್ ಮದಿತೊಂದುಲ್ಲ ಅಂದು ಅವು ಎಂಕುಲು ಎಂಕಲ್ನ ಕಣ್ಣು ತೂತಿನ ನನದಗಲೆಗ್ ಇರು ಈ ದೈವದ ಚಾಕರಿ ಮಲ್ಪುನಗಲೆಗ್ ಇರ್ನ ಅನುಭವದ ಪಾತೆರ ಎಂಚ ಎಂಚ ನಡತೊನುಡು ದೈವ ಚಾಕರಿದಗುಲು ಎಂಚ ಇಪ್ಪೊಡು ಮಾತೆರ ದೈವ ಚಾಕರಿ ಬನ್ನ ಮಾತೆರ್ಲ ಬತ್ತನು ಅಗುಲು ಎಂಚ ವಾ ಕ್ರಮಟುಪ್ಪೊಡು ವಾ ಪದ್ಧತಿದಗುಲು ನಡತೊನುಡು ಇರ್ನ ಅಭಿಪ್ರಾಯ ದಾದ ಈ ವಿಷಯಡು? ಎನ್ನ ಅಭಿಪ್ರಾಯ ಐತ ಕ್ರಮಬದ್ಧವಾದ ಏರ್ಲ ಮಲ್ತಂಬು ಪೂಜೆ ರೀತಿ ಒಂಜಿ ದೈವ ಹಿರಿಯರ ಬೀರದ ಕ್ರಮ ಉಂಟು. ಮೂರನೇ ಬೋದು ಲಕ್ಕಣ ಬಂದು ನೀರು ತಲುಪುನ ಐಕೆ ಕೆಲವು ಕ್ರಮ ಉಂಟು ಅಂದತೆ ಐತೆ ಆರಾಧನೆ ಹಿರಿಯರ ಪಾರಿನ ಪನ್ಪಿನ ಹಿರಿಯರ ಬೀರತ್ತೆ ಅಂದು ಅವತ್ತೆ ಒಲ್ಲ ಇಜ್ಜಿ ಹೆಚ್ಚಾದು ಪನ್ಪುಜೇರು ಮದಿ ಪೂಜೆರು ಮದಿಪೂರಲ್ಲ ಮದಿ ಪೂಜೆರು ಪಾಡ್ದನಲತ್ತೆ ಕೈದಾವ ಇದ್ದೇನೆ ಪನ್ಪುಜೇರು ಹಿರಿಯರ ಬೀರನತ್ತೆ ಪನ್ಪಿನ ಕಡಿಮೆ ಬಲ್ಲ ಮಲ್ತೇರು ಅವುಲ ಪೌಲ ಪಂಟ ಗೊತ್ತಿಜ್ಜಿ ಅವುಲ ಗೊತ್ತಿಜ್ಜಿ ಹಿರಿಯರ ಬೀರಲ್ಲ ಗೊತ್ತಿಜ್ಜಿ ಐತೆ ಮುದೆಲು ಊರು ಊರು ಎಂಚೆ ಮಲ್ದಂಡು ದಾದ ಮಲ್ದೆ ಆಯ್ನ ಕಾರ್ಬಾರ್ ಬಂದ್ಬಿಡನೆ ಅವು ಪೂರ ಜನಕ್ಕೆ ಇತ್ತೆಲ್ಲ ಗೊತ್ತಿಜ್ಜಿ. ಎಂದ ಮಸ್ತ್ ಜನಕುಲು ಮದಿಪರ ಕಲ್ದೇರನ್ನು ಪನ್ಪಿನಲ್ಲ ಸತ್ಯನು ಎಂಕುಲು ತಿಳಿಯೊಂದು ಐಟಿತ್ತೆ ಸುರೇಶ್ ಅಣ್ಣೆಲ್ ಒಂಜಿ ಮದಿಪುಡು ಸಾಧಾರಣ ಒಂಜಿ ಪುದರ್ ಕನದೇರು ಅತ್ತ ನನದಗುಲು ವಾ ಕ್ರಮೊಟ್ಟು ಪೋಡು ಈ ದೈವ ದೈವದ ಕಲಾಟು ಚಾಕ್ರಿದಗುಲು ಆವಡು ಪ್ರತಿ ಊರಿಲ್ಲ ಇರ್ನ ಅನುಭವದ ಪಾತೆರಂಚ ಅತ್ತ ಈ ದೈವದ ಚಾಕ್ರಿದಗುಲು ಇರ್ನ ಒಂಜಿ ಅನುಭವ ಎಂಚ ವಾ ಕ್ರಮೊಟ್ಟಗುಲು ಇಪ್ಪೋಡು ಇಪ್ಪೋಡು ಇಪ್ಪೊಡ್ಡ ಉಡಲಿಗೆ ಬಿಟ್ಟುಂಡು ಭಕ್ತಿ ಕಡಲಿಗೆ ಬಿಟ್ಟುಂಡು ಗಾಳಿಗೆ ಆ ಭಕ್ತಿ ಆಯಾಡನೆ ಬರಡು ಬರಿ ಪಂಡ ಖಂಡಿತ ಕಲ್ತರ ಯೋಗ ನಿಗ್ಲ ಇತ್ತಿಂಡ ಅವು ತನ್ನಾತಗೆ ಸ್ಟಡಿ ಮಲ್ಪಡು ಅನು ಬೋರ್ಡ್ ಚಲ ಬೋರ್ಡು ಬಾಯಿ ಪಟ್ಟೊಡ್ದಲ್ಲ ಅನುಭವ ಮುಖ್ಯ ಬುಕ್ ಬಾಯಿಡ್ ಬನ್ನೆ ಬರೆದು ಕೊರ್ನ ಅನುಭವ ಉಂಡ ವಾ ಭೂತ ಇದು ಪಂಜುಲಿ ಬನ್ನೆ ಒರ್ತೆ ಕಾಪುಜಿ ಒರ್ತೆ ಬನ್ನೆ ಮೈಸಂದೆ ಕಾಪುಜಿ ಮೈಸಂದಾಗಿ ಬನ್ನೆ ದಿವಾದಿ ಕಾಪುಜಿ ಪ್ರತಿ ಒಂಜಿ ವಿಧಿ ಬೇತೆ ಉಂಡು ಮಧು ಬೇತೆ ಉಂಡು ಒಂಜಿ ಬರೆ ಕೊರ್ರ ಆಪುಜಿ ಅವು ಪನ್ನೆ ಐನೇ ತೂದು ಏನ್ ಪಾತೆನೇ ಪಾತೆ ಪೊಟ್ಟ ಸ್ಟಡಿ ಮಲ್ತ ಮೂಲೆ ವಿನ ಬರೆ ಕೊರ್ಪಿನ ಉಂದೇ ಅತ್ಯಂತ ಮಸ್ತ್ ಜನ ಬರ್ತದೆ. ಇರ್ನ ಅನುಭವದ ಪಾತ್ರದ ಪನ್ನಗ ಬಾಯಿ ಪಟ್ಟೊಡ್ದಲ್ಲ ಅನುಭವನೇ ಮುಖ್ಯ ಅನುಭವ ಮುಖ್ಯ ಮುಖ್ಯ ಬಾಯಿ ಪಟ್ಟ ಮುಖ್ಯ ಪಂಡ ಬರೆ ಕೊರ್ಪಣ ಪನ್ನೆ ಬರೆ ಕೊಟ್ಟು ನೆನ್ ಪಾತೆರ್ ಬ್ಯಾತಿ ಆತೆ ಐತೆ ಮುಜಲೆ ತರೆ ಎಂಚಿನ ಗೊತ್ತು ಗೊತ್ತು ಐತೆ ಬರೆ ಕೊಟ್ಟು ನಡಿ ಪೂಜಿ ಅವು ಅನುಭವಡೇ ತೂ ಅನುಮೋಡೇ ಪುಡು ಅವೆ ಉಡಲಡಿ ಪುಟ್ಟನು ಭಕ್ತಿ ಕಡಲಡಿ ಪುಟ್ಟನು ಗಾಳಿ ಬಂದು ಗಾಳಿ ಅಂದ ಅಂಚಿನ ಭಕ್ತಿ ಮೂಲಕನೇ ಅವು ಸರಿಯಾದ ಬರ್ತಂಡ ಆ ದೈವದ ಪುಟ್ಟಿನ ಊರು ಮಲ್ತನ ಅದ ಐತೆ ಪೂರ ಪೂರ ಬರ್ಪುನು ಐನೆ ಆ ಭಕ್ತಿ ಪೂರ ಆಯಡ I ಜೀವನ ನಾರು ಮಡ್ಡಲರ ಏತೋ ವರ್ಷದಿಂಚೀರು ದೈವದ ಚಾಕರಿ ಮಲ್ದಿನಾರು ದೈವದ ಕೊಡಿಯರಿಟ್ಟು ಇರ್ನಾಯಿನಂಚಿನ ತ್ಯಾಗನು ಮಲ್ದಾರು ಐಕ್ ಬೆಲೆ ಕಟ್ರೆ ಎರಡ್ದಲ ಎಂಕಲ್ಲ ಸಾಧ್ಯ ಇಜ್ಜಿ ಆಂಡ ಒಂಜಿ ಹಿರಿಯ ವ್ಯಕ್ತಿ ಆದಿತ್ತಿನ ದೈವ ಚಾಕರಿದಾರು ಇನಿ ಭಾರಿ ಒಂಜಿ ಕಷ್ಟದ ಜೀವನಡು ಉಲ್ಲಾರು ಒಂದು ಪನ್ಪಿನ ಒಂಜಿ ಸತ್ಯ ಒಂದು ಬಾರಿ ಬೇಜಾರದ ಸಂಗತಿ. ಆಂಡ ಇನಿ ಎಂಕುಲು ಇರ್ನ ಒಂಜಿ ಬಾಯಿದ ಪಾತೆರ ಆ ದೈವದ ಕೊಡಿಯಾಟ ಇರ್ ಮಲ್ದಿನ ಚಾಕ್ರಿ ಅಂಚಿನ ನೆತ್ತೊಂಜಿ ಅನುಭವನು ಕೇನೋಡು ಪನ್ಪಿನ ವಿಷಯಡು ಇರ್ನ ನಾಲ್ ಶಬ್ದ ಪಾತೆರಿಯ ಅಂಚೆನೆ ನನ್ನ ದುಂಬುಗುಲ ಇರ್ನ ಪರಮಾತ್ಮ ಆರೋಗ್ಯ ಮಾತ ಪೊರ್ಲು ನಡಪಾಡನ್ನು ಪಣದು ಎಂಕುಲು ದೈವಳ್ಳ ಪ್ರಾರ್ಥನೆ ಮಲ್ತೊಂದು ಎಂಕಲ್ಲ ಕಂತಿನಗಲೆ ಒಂಜಿ ಆಶೀರ್ವಾದ ಮಲ್ತೊಂದು ದೈವದ ಕೊಡಿಯಡಿ ಚಾಕರಿ ಮಲ್ಪನಂಚಿನ ಎಂಕಲೆಗ್ ಇರ್ನಡ್ಡಂಜಿ ಆಶೀರ್ವಾದಲ ಬೋಡು. ನಮಸ್ಕಾರ. ನಮಸ್ಕಾರ. ದೈವ ಖಂಡಿತ ಮಲ್ಪೆ ಖಂಡಿತ